ಹರಿವರದಿಯಲ್ಲಿ ತೇಲಿ ಬಿಡುದ ಭೂಪ. ಅಯ್ಯೋ ದೇವರೇ, ಸ್ವಾಮಿಯನ್ನು ಪರೀಕ್ಷೆ ಮಾಡ್ತಾನಲ್ಲ. ವಾ ಜನ್ಮಡು ವಾ ತಪ್ಪು ಮಲ್ತದಕ್ಕೆ ಈ ರೀತಿಯ ಶಿಕ್ಷೆ. ಜೋಕ್ಲಿಚ್ಚಿ ಜೋಕ್ಲಿಚ್ಚಿಂದ ಬೇಜಾರು ಮಲ್ತದೆ. ಎಂಕ್ ಪ್ರಸಾದ ರೂಪದಲ್ಲಿ ಬಾಲ ನೀ ಕೊರಿಯ. ಆಂಡ ಕೊನ್ನ ಬಾಲನು ಒರಿತನ್ನ ಭಾಗ್ಯ ಎನ್ನ ಪಾಲಿಗೆ ಜನ ಪೋಂಡೆ. ಜ್ಯೋತಿಷ್ಯರ ಪಂಡಿನ ಪಾತ್ರ ಮೀರಿ ರತ್ತು. ಆಂಡ ಮೂಲೆ ತಾಕುವ ಬಂದ ಕಂಟಕು ಪಂತೇರು. ಮನಸ್ಸು ಗಟ್ಟಿ ಮಾಡ್ತದೆ. ಎನ್ನ ಬಡದಿಗೆ ಸಮಾಧಾನ ಪಂಡದು ಈ ಬಾಲನ ಪತ್ತೊಂದು ಸಮುದ್ರದ ಬರಿಕು ಬತ್ತೆ. ಅಂಚನೆ ಬಂಗಾರದ ಪೆಟ್ಟಿಗೆಲ್ಲ ಪತ್ತೊಂದು ಬರೆಯ ಬಂತೆ. ನನ್ನ ಪೊಟ್ಟು ಮಲ್ಪುನತ್ತು ಮೂಲೆ ಉಂತುಂದು ಏರಾಂಡ ತೂಟ ಬೊಕ್ಕ ಅಪವಾದಲ ಬರ್ಪುಣ. ಬಂಗಾರದ ಪೆಟ್ಟಿಗೆ ಈ ಬಾಲನು ಇದು ಆ ಸುದೆಟ್ಟು ಬರಪೇರು. ಕಾಶಿಗೆ ನಿತ್ಯ ಅವ ಈಶನ ಭಕ್ತ, ಅವ ಈಶನ ಭಕ್ತನು ಭಕ್ತ. ಪರಮ ಸಜ್ಜನ. ಅಂಚ ಪನ್ಪೇರು ಕೆಲವು ಜನ, ಕೆಲವು ಜನ ನೆನಪೇರು ದಾದ. ಪರಮ ಸಜ್ಜನ ಸಾಧಿಕ ಸತ್ಯಸಂಧ ಬಡತನದಲ್ಲಿ ಇವನ ಬಂಧ. ನಿಜವಾದ. ಕಾಶಿಗೆ ಮಂಜನಿದ್ದ ಅವ ಈಶನ ಪರಮ ಭಕ್ತ. ಸ್ವಾಮಿ ಈಶ್ವರ ದೇವರೇ, ಈರೇ ಕಾಪುಲಿ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಗುರ್ತದಿಕ್ಕನ? ಓ ಮಂಜೆ. ವಾ ಮಂಜೆ? ಖಾಲಿ ಮಂಜೆ. ಕಾಲಿ ಮಂಜೆ, ಮಂಜುನಾಥ್ ಎಂದು ಪುದಾರಿ ನಾವು ಮಂಜೆ. ಯಾನ ಈ ಕಾಶಿ ಕ್ಷೇತ್ರ ಉಂಟು. ಹಾ ಹಾ ಕಾಶಿ ಕ್ಷೇತ್ರ ಮಂಡ ಬಾರಿ ಪುಣ್ಯ ಜಾಗ ಅಂದ್ರೆ ಲೆಕ್ಕ. ಬಾರಿ ಪುದರ್ ಪೋಯ್ದರ್. ಅಂದ್ ಬಾರಿ ಎಡ್ಡೆ ಜಾಗ ಇದೆ. ಎಡ್ಡೆ ಮಲ್ತನಕ್ಲು ಮಾತ್ರ ಮುಳ್ಪನೆ ಪುಣ್ಗೆ. ಅಂಚಂದ ನೆಡ್ಡೆ ಕೆಲವು ಕಕ್ಕೆಲು ಲವ್ಲ ಎಡ್ಡೆ ಮಲ್ತ ನನ್ನ ಮನೆ. ಕೆಲವು ನಾಲ್ಕು ಅರ್ಧ ಪ್ರಾಣಿ ಐದು ಎಡ್ಡೆ ನನ್ನ ಮನೆ ಐಕ್ ಉಪದ್ರ ಅಂತ ತುಚ್ಚುಜ. ಅಂಚ ಅಂಚಂದು ಒಂಜಿ ಸಮಾಧಾನ ಎಂಕ್. ದಾನೆ? ಯಾನ್ ಎಂಚನೇ ಇಪ್ಪಾಡು ಎಡ್ಡೆ ಒಂಜಿ ದೇವೆರ್ನ ಜಾಗಡ್ ಪುಟ್ಟದೆ ಅವು ಒಂಜಿ ಸಮಾಧಾನ. ಮಾತಾಡ್ಲಕ್ಕ ಯಾನ್ನ ಬದುಕೊಂದುಲ್ಲೆ ಬೇರೆ. ಅಂದ. ದಾದ ಮಲ್ಪುನಿ. ದಾನೆ, ದಾನೆ. ಬೇಲೆ ಈರೆಗಾಂಡ ಕೇಂಡ ಬೇಲೆ ಉಂಡು ಒಂಜಿ. ಹ್ಮ್ ಹ್ಮ್ ಕುಡರ್ಯಾಗ ಕೆಂಡ ಬೇಲೆ ಉಂಟು. ಹೆಚ್ಚು ನಕ್ಲೆಗ್ ಬೇಲೆ ಪುಂಡು. ಅಂದ್. ಕೆಲವುದ ಕುಲಾಕಾಸು ಬುಂದು. ಅವನ್ ಅವನ್. ಕೆಲವು ಜಾತಿ ಇದ್ಯನ್ನ ಬೇಲೆ, ಎನ್ನ ಮಾತ ಜಾತಿ ಇದ್ಯನ್ನ ಬೇಲೆ. ಹೌದೇ? ಕುಲಕಾಸು ಒಂದೆಂಚಿನ ಗೊತ್ತಿಲ್ಲ. ಎಂಚಿನ? ಒಂಜಿ ಕರ ಮಲ್ಪುನ ರತ್ನಾಕಲ್ನ ಕರ ಮಲ್ಪುನ ಕುಲಕಾಸು. ಅವನ್. ಕುಡಂಜಿ ತಾರಿ ಮೂರ್ನ ರತ್ನವು ತಾರಿ ಮೂರ್ನಾಕಲ್ನ ಕುಲಕಾಸು. ಒಂಜಿ ಸೆಟ್ಟಿಗಾರ ಎತ್ತಿನ ಕುಂಟು ಮಲ್ಪುನವು ಅಕಲ್ನ ಕುಲಕಾಸು. ಅವನ್. ಒಂಜಿ ಮೀನು ಮಾರುನ ಒಂಜಿ ಜಾತಿದ ರತ್ನ ಅರೆಗೆ ಮೀನು ಮಾರುನವು ಕುಲಕಾಸು. ಅವನ್. ಎನ್ನಂಚತ್ತು ಜಾತಿ ಇದ್ಯನ್ನ ಬೇಲೆ ಓ ಕೃಷಿ. ಕೃಷಿಯ? ಐಕ್ ಜಾತಿ ಏರ್ ಮಲ್ತಂದವು ಕೃಷಿಯೇ. ಅವೆತ್ತೆ ಕೆಲಸ. ಆ ಬುಕ್ಕ ಕಲೆ ರಡ್ಡಕ್ಕೆ ಜಾತಿ ಜನ ಕಸುಕೊಂಡು ಹೋಗುತ್ತದೆ. ಒಂಜಿ ಕಲೆ ಆಟ ಮುಂಚಿನ ಇಂಚಿತ್ತಿನ ಮಾತ ಕಲೆ ಜಾತಿ ಅವ ಏನ ಪ್ರತಿಭೆದ ಮಿತ್ತು ಪೋಪು. ಅವನ್. ಬುಕ್ಕೊಂಜಿ ಕೃಷಿ. ಹ್ಮ್. ಐಕ್ಲ ಜಾತಿ ದೇವಾನ ಅದೃಷ್ಟದ ಮಿತ್ತು ಪೋಪು. ಹ್ಮ್, ಹ್ಮ್. ಎಂಕ್ ದಾಲಜ್ಜಿ ಮೇಲೆ ದಾಲೆ ದಾಲೆ ದಾಲೆ. ಅದೃಷ್ಟ ಇಜ್ಜಿ ಎಂಕ್. ಹೋ. ಏತ ಕೃಷಿ ಮಲ್ತಿಲ್ಲ ಮುಟ್ಟಜ್ಜಿ. ಹೌದಾನೆ ಹೌದಾನೆ ಹೌದಾನೆ. ಮುಟ್ಟಜ್ಜಿ ಎತ್ತುಜಿ. ಎತ್ತುಜ. ಆ ನಮ್ಮ ಆಂಡಿ ಹೊರತ ಮಾತ ಆದಿ ಈ ಸರ್ತಿ ಕೊಯ್ಲಿಗಾನಗ ಆ ಪುಣ್ಯದ ಮಣ್ಣದ ಲೆಕ್ಕೋಡ್ తెచ్చ ಬೊಲ್ಲ ಆತು ಮಾತ ಹಂಚಿಬೋದು. ಸತ್ಯ ಪೂರ ಮನ್ನ ಮನ್ನ. ಓ ಪೂರ ಮನ್ನ ಮತ್ತೆ. ಎಂಜಿನೇನು ಮಣ್ಣಾಲ್ಪೆ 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 పండు ಕನಕ ಆರೆನ್ తెత్తు ಇದ ಕುಡೋರಿ ಬೈತಾರೆ ಪಣ್ಣು ಉಂಟುಲ್ಲೇರು ಆರೆಲ್ಲ ಸರಿತು ಕುಲ್ಲೆ ರೋಡ್ ಪೇರು ನಿಗಂಟೆ ಎಂಚಿನೇ ಮಣ್ಣಾಲ್ಪು. ನಿಜ. ಮಣ್ಣಾಲ್ಪನೆ ನಮ್ಮ ಲೆಕ್ಕೋಡ್ తెచ్చ ಮಲ್ತಿತ್ತಿನ ಮಣ್ಣಾಲ್ತನಾರಂಡ ಮನ್ಪುಂಟಾ ಅನ್ಬೋಡ. ಆರೋಡಿ. ಅಂದ ಹರ್ವಡೆಗೆ ಹೋಗುದು ದಯ್ಯಾಡ್ ಮುಟ್ಲೆ ಬುಕ್ಕ ಒಂಜಿ ಬೇರೆ ಅನ್ನಂದು ಕೆಲವು ಜನ ಪನ್ಪೇರು ಏನ್ ಏನ್ ಒಂಜಿ ಕೊನಿ ಎಂಚಿನ ಆ, ಓ ಆ ಈರು ಉಲಾಯ್ತು ಬನ್ನಿ ಮುಲ್ಪ್ಯಾನ್ ಪಂಡ ಎಲ್ಲೇರ್ಲ ಬರೇದ್ ಬಾಡಿ అయిన ಬಂಗಾರ ಮಲ್ಪನ್ ಬಂಡೇರು ಬೇರೆ ಅಂಡ ಬಂಗಾರ ಮಲ್ಪನ ತೋಜುಜಿ ದಾದಾಲ್ಪು ನಮ್ಮ ಒವ್ವ ಅಲ್ಲ ನಮ್ಮ ಅದೃಷ್ಟ ಅಡ್ಬೋದು. ಅವನ್. ಅನೆಬರ ಸರಿ ಇಪ್ಪು ಅನೆಬರ ಸರಿ ಇಜ್ಜಿ ನೆಂಚಿನ ನೆನ್ನಿದ ಕತೆ ಅನ್ಪೆ. ಪನ್ನೆ. ಅನೆಬರ ಸಮ ಇತ್ತನೆ ಗುಡ್ಡೆದ ನಟ್ಟು ಅಂಗಡಿ ಮಲ್ತದ ಕುಳ್ಳುಂಡಾಯಕ್ ಬೇರೆ. ಒಂದ. ಬುಕ್ಕೊಂಜಿ ಕೂಡ ನಮ್ಮ ಪನ್ಪುನ ಮಾತ ಅನ್ಪ ದೇವೇರು ಕೊರ್ಚೇರು ದೇವೇರು ಕೊರ್ಚೇರು ದೇವೇರು ಏತಂದು ಕೊರ್ಪುನಿ. ಅಂದ. ದೇವೇರು ಏತಂದು ಕೊರ್ಪುನಿ. ಈರೊಂದು ಅಂಗಡಿ ಮಲ್ತುಕೊಳ್ಳ ದೇವೇರಾದ ಬರ್ತದೆ ಬೇರೆ ಆಲ್ಪೇರ ದೇವೇರು ನರಮಾನ್ಯನ ರೂಪೋಡು ಬರ್ತದೆ, ಗಿರಾಕಿನ ರೂಪೋಡು ಬರ್ತದೆ, ಬೇರೆ ಆಲ್ಪೇರು. ಐದು ನಮ್ಮ ಒತ್ತೋನು. ಆ ನಂಕ ಉಂಡೆ ಅನ್ನಿ ಕತೆ ಅಂತ ಕೇಳಿ. ಹೊರ ಒಂಜಿ ಬಾರಿ ಮಲ್ಲ ದೇವೇರ್ನ ರಾಮ ದೇವೇರ್ನ ಭಕ್ತಿ ಭಕ್ತಿ ಇತ್ತೆ ಬಾರಿ ಆಂಡಿ ಇಲ್ಲ ಬಾರಿ ಖುಷಿ ಇತ್ತು. ಏಪತ್ತುಂಡಲ ಭಜನೆನೆ ಮಲ್ತೊಂದಿತ್ತು. ಒಂಜಿ ದಿನ ಭಜನೆ ಮಲ್ತೊಂದಿಪ್ಪನಾಗ ಬರ್ಸ ಶುರುವಾಂಡ್. ಬರ್ಸ ಶುರುವಾಂಡ್ ಶುರುವಾಂಡ್ ನೀರು ಏರ್ದು ಜಾಲಿ ಇಡಿ ಮುರುಕುಂಡು ಬೊಳ್ಳುಂಡು. ಅಪ್ಪಗ ನಾನು ಅಮ್ಮೇರು ಬರ್ತದೆ ಬಂದೇನೆ ಇಂದ ಮಗ ಈ ನಮನೆ ಈ ಭಜನೆ ಮಲ್ತದ್ದು ಕುಳ್ಳುಂಡು ಆಯ್ಜಿ ಇತ್ತೆ ಮುರುಕುಂಡು ಧರ್ಮಗು ಸೈಯೊಡ್ಜಿ ಐಕಾಯ್ ಬಂಡೆ ಎಂಕ್ ಏನಾನು ಈರ್ಲೆತ್ತಿನ ಯಾಂಡಲ ಇನ್ನೊಟ್ಟಿಗೆ ಬರ್ಪೇನೆ ನೋಡ್ಚಿ. ಯಾನು ರಾಮದೇವೇರ್ನ ಭಕ್ತಿ, ರಾಮೇನೇ ಬರ್ತದೆ ಏನಲ್ಲೆತ್ತಿನ ಯಾನು ಬರುವೆ. ಕುಡರ ಬಂಡೆ ರಮ್ಮೇರು ಗುರ್ಚಿ ಮನೆ ಈರ್ ಪೋಲೆ ಈರ್ ಬರ್ತವನ್ನ ಪೋಲೆ ಏನನ್ನು ರಾಮೆ ಬರ್ತದೆ ಕಾಪಿ ಯಾನು ರಾಮದೇವರನ್ನ ಭಕ್ತಿ ಮಂದಿ. ಹಾ ನಿಮ್ಗೆ ಅಮ್ಮಗಳಾಡಿ ಸೈತ್ಯ ಬೋಲಾಂಡೆ ಅಮ್ಮೆ ಇಲ್ಲ ಹಾಕೊಂಡು ಬಾಕಿ ದಾಕನ ಒಟ್ಟಿಗೆ ಓಡೋಡಿ ಪೆದಬೇಕು ಬರ್ತದೆ. ನೀರು ಏರ್ನು ಏರ್ನು ಮುರ್ಕುನು ಮುರ್ಕುದು ಸಾಧಾರಣ ಕುಂಟು ದಿಂಜಾವನೆದ ಮಿತ್ತು ಕುಲೊಂದು ಬೇ ಭಜನೆ ಆಲ್ತೊಂದು ಲ್ಯಾತ ನೀರು ಏರ್ತದೆ. ಅಪ್ಪಗ ಊರ್ದೊಂಜಿ ಎಡ್ಡೆ ಗುರಿಕಾರ ಬತ್ತು ಬಂದೇರಿಗೆ ನನ್ನ ಇಂಚ ಹಠ ಮಲ್ತನ ಆಯ್ಜಿ ನೀರು ಏರ್ತದೆ ಸೈಪ ಏನನ್ನು ಯಾನ ರಾಮದೇವರನ್ನ ಬರ್ತೇನ ರಾಮ ಜ್ಞಾನ ಗೋಡಂದ್ರೆ ರಾಮದೇವರ ಬರ್ತೇನ ಕಾಪು ಈರ್ ಪೋಲೆ ಮುಟ್ಪಾಡು ಐಕ ಆ ಜನ ಈ ಸೈಲ ಅಂದ್ರೆ ಆ ಜನ ಕೊಂಡು ಸಾಧಾರಣ ನೀರು ಏರ್ನು ಏರ್ನು ಕುಬಾಲ್ದ ಏರ್ನು ಕುಬಾಲ್ದ ಮಿತ್ತು ಕುಲೊಂದು ಭಜನೆ ಆಲ್ತೊಂದು. ಕಡೆಗೆ ಊರ್ದ ಬಾರಿ ಮಲ್ಲೊಂಜಿ ಮಂತುಲು ಆರಿ ಇಮಾಂಡ್ ಬರ್ತದೆ ತೀರ್ಗೆ ಬಲ ಮಾರೆ ಬಲ ಸೈಯೊಡ್ಕಿ ಧರ್ಮದಾಯ ಸೈಪ ಬಲ ಐಕಾಯ್ ಬಂಡೆ ಏನನ್ನು ರಾಮದೇವರೇ ಬರ್ತದ ಕಾಪುಡು ಇರ್ಲೆತ್ರ ಬರ್ಪುಜಿ ಬಲ್ಲಿ ನೀರ್ದು ಮುರುಕಿಯ ಸೈತೇನಿ ಸೈತದೆ ಮಿತ್ತುಕೊಂಡು ಸ್ವರ್ಗ ದೇವೇರ್ನ ಭಕ್ತಿ ಅತ್ತ ಅಲ್ಪ ಮಾತಾದಾನಕ ನೇನು ಮಾತ ವಿಚಾರಣೆ ಆದಾನಕ ದೇವೇರ್ ಬಂದಿರ್ಕೆ ಈ ಎಡ್ಡೆ ಬೇಲೆ ಮಲ್ತ ದೇವೇಂದ್ರ ಬಂದಿರಿ ಎಡ್ಡೆ ಬೇಲೆ ಮಲ್ತ ಮಾರೆ ನಿನ್ನ ಎಂಚಿನ ಆಸೆ ಅಂತ ಕೇಳಿ ಬಂದೆಂಕ್ ಬೇತದಾಲ ಆಸೆ ಎಂಚಿ ದೇವೇರೆ ಎಂಕ್ ರಾಮದೇವೇರ್ ಒಂಜಿ ಚೂರು ಮಾತೇರೆ ದೊರ ಕಡಪು ರಾಮದೇವೇರ್ನ ಕಡಪುಡು ಕೈತಡೆ ಕಡಪುಡಿ ಪೋಯ್ ಬೆಟ್ಟಿಗೆ ಇಂದಿ ರಾಮದೇವ ಬೆಚ್ಚನೆ ಬಾತೇರ್ನೆ ಅಂದ ದೇವರೇ ಲೋಕೋಡು ಮಾತೇರ ನಿಕ್ಲೇನು ದೇವೇರಿಂದ ಪೂಜೆ ಮಾಡ್ಬೇಕು ಅಂದ ನಂಬು ನಕ್ಲಿಗೆ ಇಂಬು ಕೊಚ್ಚಿನ ಈರ್ಲೊಂಜಿ ದೇವರೇ ಐಕ್ ರಾಮದೇವರಿಗೆ ದಾದ ಮಾರೆ ದಾದ ವಿಷಯ ದಯ ನೆರುದಿಲ್ಲ ದಯ ನೆರ್ಪ ಯಾನ್ ಈರ್ನ ಪರಮ ಭಕ್ತಿ ಅಂದ ಯಾನ್ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಈರ್ನ ಎದುರು ಈರ್ನ ಭಾವಚಿತ್ರದ ಎದುರು ಕುಳ್ಳುದು ಭಜನೆ ಮಾಡ್ತೊಂದಿತ್ತೆ ಅಂದ ಯಾನ್ ಬೊಲ್ಲ ಮುರ್ಕುದು ಸೈನಾಗ ನಾಲ್ಕು ಜನ ತೆಲಿಪುಲೆ ಕಣಗ ಈರ್ ಓಡುತ್ತಾರೆ ಏನ ದಯ ಬದುಕಾಯ್ಯಾರ ಪಂಡಿನ ಒಂಜಿ ತಟ್ಟು ರಾಮದೇವರಿ ಕೆಬಿತಾಂಡಿ ಒಂಜಿ ಅಂದ ಪೂಜಿಗಾಸ್ತೆ ಈ ಮುಲ್ಪ ಬರ್ತದೆ ಎಂದ ಪನ್ಪುನ ಈ ಮಲ್ತಿನಕ್ಕೆ ಎನ್ನನು ಒಣೆ ಮಲ್ಪುನ ಅಲ್ಪ ನೀರು ನಿನ್ನ ಜಾಲಿಗೆ ಏರ್ಕೊಂಡು ಬಂದಾಗ ನಿನ್ನ ಅಮ್ಮೇರ್ನ ರೂಪೋಡು ಬರ್ತದೆ ಲೆತ್ತೆ ಬಲ್ಲ ಅಂತ ಬತ್ತಾನ ಬತ್ತ ಜಾತ ಮಲ್ತ ಐದು ಬುಕ್ಕಯನ್ನು ಪೋಯಿ ಈ ಕುಂಟು ದೀಪನಕ ಮಿತ್ತು ಕುಳುದು ಅಡೆ ಬರ್ತದೆ ಲೆತ್ತೆ ಕುರಿಕಾರನ ರೂಪೋಡು ಬಲ್ಲ ಅಂತ ಬತ್ತಾನ ಕಡೆಯಕ್ಕೆ ಇಲ್ಲದ ಕುಬಾಲ್ ದಿಪ್ಪನಗ ಮಂತ್ರಿನ ರೂಪೋಡು ಇಮಾಂಡ್ ಬರ್ತದೆ ಲೆತ್ತೆ ಈ ಬತ್ತಾನ ಈ ಬತ್ತ ಈ ಅನ್ಯಾಯ ಮಾಡ್ತದೆ ಈ ಸೈತದ ಇತ್ತೆ ಎನ್ನನು ಒಣೆ ಮಲ್ಪುನಯ ಅಂದ ನೆತ್ತ ಅರ್ಥ ದಾದ ಆ ದೇವೇರಿ ನಂಗೆ ದೇವೇರಾದೆ ಬರ್ಪುಜೇರಿ ಇತ್ತೆ ತುಕ ದೇವೇರಾದೆ ಈರ್ನ ಎದುರುಗು ಬತ್ತೇರ್ದ ಈರು ಬುಡುವಾರ ಇದು ಬೇಲೆ ಬೋಡ ಈ ಬೇಲೆ ಬೇಲೆ ಬೋಡ ಅರ್ನ ಬೆರಿಯ ಬಾವೇರೆ ಅವು ಕೊರ್ಲೆ ದೇವರೇ ಎಂದು ಕೊರ್ಲೆ ದೇವರೇ ಅಂಚ ದೇವೇರು ಕೊರ್ಪುನಲ್ಲ ದೇವೇರಾದ ಬತ್ತದ ಕೊರ್ಪುಜೇರಿ ದೇವೇರು ನಮ್ಮ ದೇರ್ನ ರೂಪಡು ಕೊರ್ಪುನಾಯನ ರೂಪಡು ಬತ್ತದ ಕೊರ್ಪೇರಿ ಅಂದ ಬುಕ್ಕೊಂಜಿ ವಿಷಯ ಬೇರೆ ದೇವೇರು ಕೊರ್ಪುನಲ್ಲ ಜತೋನಿಯರ್ನ ನಂಗೆ ಯೋಗ ಯೋಗ್ಯತೆ ಅಂದೆ ಮಲ್ಪುನ ಇಡೀ ಜೀವನೋಡ ಅನ್ಯಾಯ ಮಾಡ್ತದೆ ಯಾನ್ ಎಂಕ ತಾವಡಿ ತಾವಡು ಬಂಡ ಬುಕ್ಕ ಕಡಾಲ್ದು ಏತು ನೀರ್ಲಪ್ಪುನಿ ನಮ್ಮ ಚೊಂಬು ಎಲ್ಲಿ ಐನಕ್ಕೆ ನಾ ಏರೇನು ದೇವೇರೇನು ದೇವೇರು ಮಾತೇರ್ನಲ್ಲ ಅನೆಟ್ಟು ಬರೆ ಒಂದು ಪೋಯ್ ಕಡೆಗೆ ಎನ್ನ ನೆಟ್ಟು ಬರೇರು ಎತ್ತಿನ ಗೆಚ್ಚಿನಂತ ಸಾಯಿ ಮುಗಿಟ್ಟು ತೋಜು ಕಡೆಗೆ ಇಂಚ ವಯಸ್ಸಿನ ಇಂಚ ರಟ್ಟ ಅವಳ ಎತ್ತಿನಂತ ರಟ್ಟನಗಳ ಕುಳ್ಳುದೆ ತೋಜು ಎನ್ನ ಮನೆ ಮಂಡೆ ಒಂಜಿ ಬನ್ನಿಲ್ಲ ಪೂರ್ತಿ ದಾದ ಮಲ್ಪುನಿಯೇ ಬಾರಿ ಬೇಜಾರು ಕೈಟ್ ಕಾಸು ಕೊಡಲಿಕ್ಕೆ ಜೀವನೋಡು ನೆಮ್ಮದಿ ಮಾನಸಿಕವಾಗಿ ಏರು ಸಮ ಉಳ್ಳಿ ಆಯೆ ನರಮನಿ ನೆಮ್ಮದಿ ಆ ಬುಕ್ಕೊಂಜಿ ತುಳಿ ನೆಮ್ಮದಿ ದುಡ್ಡು ಕೊಟ್ಟಿ ಇಲ್ಲಲ್ಲಿ ಕಿರಿಕಿರಿ ಪೆರೆಬಲ್ಲಿ ಬುಕ್ಕ ಸಂಸಾರ ಎಂಕ್ ಮಂಡೆ ಬೆಚ್ಚ ಹೋಗ್ತೇನೆ ಮದಿ ಮ್ಯಾತಿ ನಿಂಕ್ಲ ಮದಿ ಮ್ಯಾದಿ ಕೊರಕು ಕೊರಕುದು ಎನ್ನ ಬುಡೇತಿ ಯಾಳೋಕೊಂಡು ಸೇರಿಯ ದಾಯೆ ಕೊರಕೆಂಚಿನ ಜೋಕುಲಾತ ವರ್ಷ ಕೆಲವು ಅನ್ನ ಜೋಕುಲಿಚ್ಚಿ ಬಾರಿ ಬೇಜಾರು ಬುಕ್ಕ ದೇವೇರು ಕೊರ್ನಾಗ ಕೊರುವೇರ್ನ ಮಣಿಪಂದೆ ಪುಣ್ಯ ನನ್ನ ದೇವೇರಲ್ಲ ಎಂಚ ಕೊರ್ಪುನು ಬುಡೇತಿ ಐತಿ ಅಲ್ಲ ಎಂಚ ಕೊರ್ಪುನ ಅತ್ತ ನಾನು ಐತ ಬಗ್ಗೆ ಪಾತಿ ಬೇರೆ ಜನ ಬೊಕ್ಕ ಜೋಕುಳು ಪನ್ಪುನ ಇಲ್ಲಲ್ಲಿ ಬೋಡಿ ಮನಸ್ಸದ ಬೇಜಾರು ಕಲೆ ಪಾತೇರ್ ಪಾತೇರ್ ಮಂಡೆ ಚಾಪುನ ಇಲ್ಲಿಂದ ಒಂಜಿ ಬರಿಯ ಸುದೆತ್ತ ಬರಿಯ ಪೋಪುನು ಪಿದಾಕಿ ಏರ್ಲ ಇಲ್ಲಲ್ಲ ಇಚ್ಚೇರು ಸುದೆತ್ತ ಬರಿಯ ಒಂಜಿ ಸುತ್ತು ಪೋಪುನು ಸ್ವಾಮಿ ವಿಶ್ವನಾಥ ಪಂಡಿತ ಮನಸ್ಸುకు ಜೋರು ಬೇಜಾರಂಡ ಸುದೆಕ್ಕು ಗುಂಡಿತ್ತಿನ ಜಾಗ ಸುತ್ತು ದಾಗಿ ಸೈತದ ತುಕ ನಾನೊಂಜಿ ಜನ್ಮಡು ಓಲ ಅಲ್ಲ ಒಂಜಿ ಪ್ರಾಣಿ ಆದ ಅಲ್ಲ ಪುಟ್ಟುದು. ಬೊಕ್ಕೊಂಜಿ ಗೊತ್ತಿದೆ. ದಾನೆ? ಏಪಲ ನಮ್ಮ ಎರ್ಲಾದ ಪುಟ್ಟುದು ಪಜಿರ್ ಮೇಪು ನೆಡ್ದು. ಪಿಜಿನಾದ ಪುಟ್ಟುದು ಸಕ್ಕರೆ ತಿನ್ನುದು. ಅಂದ. ಅಂತಾನೆ ಒಂದು ಪಿಜಿನಾದ ಪುಟ್ಟುದು ಒಂಜಿ ಸಕ್ಕರೆ ಅಲ್ಲ ತಿನ್ನಿರ. ಬಾರಿ ಬೇಜಾರೇ ಮನಸ್ಸಿಗೆ ಬರ್ತಾನೆ. ತುಕ ಬದುಕದು ಒರಿಲ್ಲ ನನ್ನೋರ ಇದ್ದ ಮಾತೆ ಇದಾದ ಬರ್ತಾರೆ ಸುನೆತ್ತ ಬರಿಗೆ ಹೋಗ್ರೆ. ಮುದ್ದಾದ ಮಗುವನ್ನೆತ್ತಿಕೊಂಡು ಪೆಸರಿಡುತ್ತ ರುಕ್ಕುವೆಂದೇನು ಸಂತದ. ಓಡೆ ಬಿಟ್ಟದ ಅವಸ್ಥೆ ಮಾರ್ರೆ. ನೀರಿಗೆ ಲಾಗಿದ್ದು ಮಂಡ್ಯ ಚೋರು ಸೈಕಲ್ ಪೊಣ್ಣ ಕೊಂಚ ಪೆಟ್ಟಿಗೆ ಬರುದು ನೀರು. ಲಾಗಿನ್ನೆ ಜುವದ ಆಸೆ ಬಂತು. ಅಂದ. ಲಾಗಿದ್ದು ಪೆಟ್ಟಿಗೆಯನ್ನು ಕೊಣತದ ತುಪ್ಪ ಹೆಂಚಿನಿ ಬಂಗಾರದ ಪೆಟ್ಟಿಗೆ. ಹಾ, ಹಾ. ಹಾ, ವಾರು ಬಳ್ಕೊಂಡು ಲಾಗಿದ್ದು. ಬಾರಿ ಮಲ್ಲೆ. ಮಲ್ಲ ಬಂಗಾರದ ಪೆಟ್ಟಿಗೆ ಬಾಲೆ. ಹ್ಮ್, ಹ್ಮ್. ಛೆ, ಅಪ್ಪಗ ಈ ಬಾ ಏರ್ನ ಬಾಲೆ ಅದು ಏನು ಒಂಜಿ ನರಮಾನ್ಯನ ಓಡೆ ಮುಟ್ಟದ ಸ್ಥಿತಿ ಅದು. ಆತು ಪೊರ್ಲುದ. ಪೊರ್ಲುಗು ಸಣ್ಣ ಮೇರಡಿ ಪೊರ್ಲುದ ಪ್ರಶ್ನೆ ಎತ್ತಿ. ಬೊಕದ. ಇರ್ ಲೆಕ್ಕ ಪಡ್ಲಿ ಕೈಟ್ ಲೆಕ್ಕೊಡ್ದೆಚ್ಚ ದುಡ್ಡು ನಾಯನ ಸ್ಥಿತಿ ಓಡೆ ಮುಟ್ಟ ಇಲ್ಲಿ. ಅಂದ. ಆ ಒಂದು ಬಾಳೆಹಣ್ಣು ಬತ್ತೊಂದು ನಾಲ್ಕು ಅಂತ ಎದುರು ಪೋಯರೆ ಮೋನೆ ತೋಜಾರೆ ಯೋಗ್ಯತೆ ಇದ್ದಿ ತೋಜು. ಐಕ್ ಬಾಳೆಹಣ್ಣು ಪೆಟ್ಟಿಗೆ ಬಾರ್ದು, ಬಂಗಾರದ ಪೆಟ್ಟಿಗೆ ಬಾರ್ದು, ನೀರು ಬಿಡುದು. ಹ್ಮ್ ಹ್ಮ್ ಆತ ಅವೇ ಈ ಎಂಕ ದಾಲ ಚೆನ್ನಾಗಿ ಬಾಳೆಹಣ್ಣು ಕೊಡ್ತೀನಿ ನಾನು ಏತು ಕೊರ್ಲುಡು ಸಾಕುದೆ. ಅವ್ವನ್, ಅವ್ವನ್. ಮಲ್ಲೆಜ್ಜಿ ದುಲೆ ದೇವೇರು ಕೊರ್ನಗ ಎಂಚಾಂದ ಕೊಡ್ತೇನೆ. ನಟ್ಟು ನಕ್ಕಲು ಪದ ಖಾಲಿ ಒಂಜಿ ಪದ ಬಂದದ್ದು 7 ಲಕ್ಷ 8 ಲಕ್ಷ ತೆತ್ತಿ. ನಟ್ಟು ನಟ್ಟು ದಾಯೆ ಅದೃಷ್ಟ ದೇವೇರು ಕೈ ಕೊರ್ಪುನವು. ಹಾ, ಅಂದು ಅಂತಾನೆ ಯಾನು ಬುಡೆದಿಜ್ಜಿ ಜೋಕುಲಾಪ್ನ ಎಂಚ నేను ಮಂಡೆ ಚೊಡ್ಪುನಗ ದೇವೇರೇ ಒಂಜಿ ಬಾಲೆನ ಪೆಟ್ಟಿಗೆ ಬಾಟೆ ಕೊರ್ಲೆಕಾಯ್ತ ಎಡ್ಡೆ ತುಕ ಈ ಬಾಲೆನ ತುನಗ ಬಾರಿ ಬಾರಿ ಸಂತೋಷ ಆಪುಂಡು. ತೆಲ್ತೊಂದುಂಡು ಬಾಲೆ ತುಲೆ. ಯಾನ್ ಎಂಟ ಬತ್ತೊಂಡಲ ಬಾಲೆ ಪುಲ್ಪುಜಿ ದಾಯೆ ದಾಯೆ ಬಡಿ ಬಾಲೆಗೆ ಎನ್ನನ್ನು ಕುಡಿದು ಪೋಯರ ಮನಸ್ಸು ಜೈ. ಅಂದಪ್ಪ. ತುಕ ಬಾಲೆ ಎಂತು ತಿಕ್ಕಂಡು ಪೊಣ್ಣು ಬಾಲೆ ಬಾರಿ ಪೊರ್ಲುಲ ಉಂಡು ಲಕ್ಷಣಲ ಉಂಡು ಪುದರ್ ಎಂಚಿನಲ ದೀವಳಿ ಅಂಚಂದು ಪುದರ್ ಯಾನ್ ಎಂಚೆಂಚಿನದಿಂದ ಎನ್ನ ಮನೆತನವು. ಸರಿ. ಎನ್ನ ಇಲ್ಲಗವು ಸಮ ಪೋಪುಡ. ಅಂಚಿ, ಅಂಚಿ. ಪೋಪುಜಿ ಐಕ್ ಎನ್ನ ಇಲ್ಲಡೆ ಸರಿಯಾಪುನಂಚಿನ ಒಂಜಿ ಪುದರ್. ಎಂಚಿನಾವು. ಎಂಚಿನ? ರುಕ್ಮಿ. ರುಕ್ಮಿಣಿ. ರುಕ್ಮಿ, ಆ, ರುಕ್ಮಿ ಅವು ಉದ್ದಾವು ಐನಾಡೆಗೆ ತುಂಡು ಮಲ್ತದ್ದು ರುಕ್ಕು. ರುಕ್ಕು. ರುಕ್ಕು ಒಂದು ಪುದಾರ್ ದೀದು ಪೊರ್ಲುಡು ಸಾಂಪೊಂದು ಬರ್ಪೆ ತುಕ ದಾನೆ. ನನ್ನ ದಾಯಗಿ. ದಾನೆ, ದಾನೆ. ಆ, ಇತ್ತೆ ಒಂಜಿ ಚೂರು ಬೇಜಾರಿತ್ತಿ ಮನಸ್ಸಿಗೆ. ಪೂರ ಸಮಾಧಾನ. ಆ? ಪೂರ ಸಮಾಧಾನ. ಮಾತ ಸಮಾಧಾನ ವೈಟ್ಲ ಸಮಾಧಾನ ಜಂಟದ ಮನಸ್ಸಿಗೆ ಅದೇನು ಸಮಾಧಾನ. ಬಾಳೆ ಎತ್ತು ಬಾಳೆ ಬತ್ತನೊಂಜಿ ಹೆಚ್ಚಿನ ಅದೃಷ್ಟ ಅಂತ ಬೇರೆ. ಬೊಕ್ಕ ಒಂಜಿ ಹೆಚ್ಚಿನವು ಜಂಟಲು ಜನ್ನ ತಾರೇಡು ತಾರಾಯಿ ಎತ್ತು. ಬುಕ್ಕ ಇತ್ತೆ ಒಂಜಿ ನರಮನೆ ಲೆಕ್ಕ ಆಟೆ ಯಾನ್ನ ಬಾಳೆ ಪ್ರಾಯೋಗ ಬತ್ತಾಲೆ ಅಲ್ಲಿನ ಕೈತದ ಅತ್ತೆ. ಮದಿಮೆ ಮಲ್ತದ್ದು ಕೊರ್ದುಲ ಆಂಡಿ ನನ್ನ ನೆಮ್ಮದಿ ನನ್ನ ಒಂಜಿ ಎಂಕ್ ಮನಸ್ಸಿನ ಆಸೆ ಪುಡ ಬೇತೆ ದಾಲಜಿ. ದಾನೆ. ಎತ್ತೆ ವಿಶ್ವನಾಥನ ಜಾಗರಿ ಪೊರ್ಲುಡೊಂಜಿ ಶಿವ ಶಿವ ಬಂದಿದೆ ಕಣ್ಣು ಮುಚ್ಚಿನ ಆಸೆಯೇ ಯಾವ ಸುಖ ನನ್ನೊಳ ಪಾತೆ ಬರ್ತೆ.